ತುಳಸಿ ಕಟ್ಟೆ ಅವು ತುಳಸಿ ಹಾಕೇನೆ ಅವಳ ಹಿರೇ ಪಾಟಿಯರ ತುಳಸಿ ಅವಳು ಅವಳು ಬಂದು ಬರ ಕೋಳು ಹೌದು ಅದಕ್ಕಿಂತ ಈಡೇ ಕೊಡುತ್ತೆ ಪ್ರಸಾದ ಕೊಡು ಮಾತಾಡಿದ ಮಡ್ಲ ಗುಂಡು ಮೆಲ್ಲ ಮೆಲ್ಲ ಮೂರೋಡ್ಸಿ ಎಂಚೆ ಒಣಸು ಎಂಚೆ ಒಯ್ತು ಒಣಸು ಅಂತಾರೆ ಒಯ್ತು ಒಣಸು ಅಂತಾರೆ ಈ ಕೈಕಿ ಒಣಸು ಮಾಡ್ತೇನ ಅವು ಈ ಕೈಕಿ ರಟ್ಟಿನ ಪರಿಮಾಣ ದೂರದ್ದೇ ಯಾರು ಎಂಚಿನ ಒಣಸು ಈತ್ನೇಟ ಅರಿ ಎಡ್ಡೆ ಒಣಸು ಈ ಒಣಸುಂಡತ್ತೆ ಓ ದನಿಕುಲೆ ದೆಕ್ಕಿದು ಅದ ದನಿಕುಲೆ ಸುರುಗಾತ ಬರ್ತದೆ ಉಪ್ಪು ಐನ ಬೆರಿಕ್ಕು ಬರ್ತದೆ ಉಪ್ಪಿನಕಾಯಿ ಐದು ಬುಕ್ಕದಿತ್ತು ನೀವು ಬಗೆ ಬರ್ತದೆ ಬೋಡ ಹಿಂಗೆ ಒಣಸು ಬೇರೆ ಆಬುಜಿಂಕ್ ಒಂದು ಬೊಳಂತ ಇರ್ತಾ ಇತ್ತು ಬೊಳಂತೇರಿ ಉಂಡ್ರೇನೆ ಆಬುಜಿಂಕ್ ಅಂದ ಏತುಂಡ ಬೊಳಂತೇರಿ ಈತಿಗೆ ತಂದೆ ಹಿಂಗೆ ಒಣಸು ಬುಕ್ಕರ ಬರ್ತದೆ ಒಂದು ಈತಿಗೆ ತೊಂಡೆ ಬುಕ್ಕರ ಊರ್ಪೇಲ ಇರ್ತಾ ಬೋಡಂದ್ರೆ ಊರ್ಪೇಲ ರೈ ಒಂದು ಈತಿಗೆ ತೊಂಡೆ ದನಿಕುಲೆ ಇನ್ನು ಓಳ ಕಟ್ಟದಯ ಪೂರ ಮೂಲೆ ಉಂಡು ಅಂಡ ಪಾಯಸ ಒಂದು ಬಾರಿ ಎಡ್ಡೆತ್ತನೆ ಅವು ಕಪ್ಪೆದ ಕಣ್ಣಿನ ನಕ್ರದ ಪಾಯಸ ಅಯ್ಯೋ ದೇವ್ರೆ ಎಂಚಿನವ್ಯವು ಕಪ್ಪೆದ ಸೇವಿಗೆ ಸಾಬಕ್ಕಿ ಸಾಂಬಕ್ಕೆನಾ ಸೇವಕ್ಕೆ ಆಂಡಾಯ್ಕು ಒಗ್ಗರಣೆ ಇರ್ತೀವಿ ಪಾಯಸ ಒಗ್ಗರಣೆ ಬಂದೆ ಹೆಮ್ಮಟ್ಟೆ ಮಾಡ್ತೀವಿ ಪಾಯಸ ಮೈಕ ಪಾಡ್ತೇನೆ ಭಾರಿ ಎಡ್ಡೆ ಇರ್ತೇನೆ ಭಾರಿ ಎಡ್ಡೆ ಒಣಸು ಇಂದು ಈ ಒಣಸು ಭಾರಿ ಅಂದು ಒಣಸದಲ್ಲ ಈ ಪುಗೆ ಮಿನಿ ತುಯ್ಯನೆ ಪುಗೆ ಅಡಿಗೆ ಬಟ್ರನಕ್ಲೆ ತುಯ್ಯನ ಅಪ್ಪಗ ಅಡ್ಡಂತದನ್ನ ವಿಷಯ ಪುಡಾಟನೆ ಕೇಳೋಡತ್ತ ಸ್ವಾಮಿ ಮನಸ್ಸಿಗೆ ಸಂತೋಷ ಅಂಡು ಆಶ್ರಮ ಇತ್ತಲ್ಲ ಗೃಹಸ್ಥ ಧರ್ಮ ಇಚ್ಚಿನ ಅಂತ 10 ಜನಕ್ಕೂ ತೋಯ್ಪಾದ ಕೊರ್ನಾರ ಆಶ್ಚರ್ಯ ಸ್ವಾಮಿ ಒಂದು ಮೂರದ ಅರಸು ಯಾನು ಈತ ಜನನೇ ಹೊರವಣೆ ಬತ್ತನ ಆಕಳಿಗೆ ಒಣಸು ತೆಣಸು ಮಂಟರ ಎಂಕ ಸಾಧ್ಯವಿದ್ದಂದನ ಸ್ಥಿತಿ ಈರ್ನ ಅರಮ ಈ ಆಶ್ರಮದ ತುಯ್ಯೆ ಬ್ರಾಣ್ಯರು ಅಡಿಗೆದ ಬ್ರಾಣ್ಯರನ್ನು ಯಾನು ತುಯ್ನೆ ಎತ್ತಿ ಆಂಡ ಎಂಕ್ಲೆ ಕೆನ್ನೆಚ್ಚ ಯಾರು ಬೋಡ ಇಂಚಿನ ತರಸ ಬೋಡ ಈರು ಕೊರಡು ಅಂಡ ಸ್ವಾಮಿ ಎಣ್ಣಿನ ಹೆಚ್ಚು ಕುರಿಯರು ನಿಮ್ಮ ಅಜ್ಜಿಗೆ ನೀರು ಹೇಳ್ತಾನೆ ಅಜ್ಜಿಗೆ ನೀರತ್ತೆ ಮಜ್ಜಿಗೆ ಅಕ್ಕ ಅಪಗಂಡ ಈತು ಜನಕ್ಕೂ ಈರು ಕೊರಿಯರಿಂದ ಅಂಡ ಈ ವಿಷಯ ಎಂಕರೆಂಚಿನ ಅಂದು ತಿರಿಯಂದು ಸ್ವಾಮಿ ತೆರಿತುಂಡ ಕೇಣ್ಣಂಚಿನ ಎನ್ನ ಮನಸ್ಸದ ಇಚ್ಛೆ ಪನುವರೇ ಸ್ವಾಮಿ ಅಣ್ಣ ನಿನ್ನ ಮಂಡೇಡ ಇನಿ ಒಂಜಿ ಪ್ರಶ್ನೆ ವರಿಂಡು ಅವೇನ ಪರಿಹಾರ ಮಲ್ಪಡು ಮನಪಿನಂಚಿನ ಕಾರಣ ಗಾತ್ರನೇ ಪರಿಹಾರದೇ ಹೋಗ್ನೆ ಆ ವ್ಯವಸ್ಥೆ ಎಂಚ ಮಲ್ತಾರೆ ಅಂತ ಏನಂತಲ್ಲ ಉಂಡು ಕಾರಣ ಉಂಡು ಲೋಕ ಕಲ್ಯಾಣ ಗಾತ್ರ ಮುಲ್ಪ ಎಂಕುಲು ಯಜ್ಞ ಯಾದಪುರ ಮಲ್ತಂತಲ್ಲ ಆ ಲೋಕ ಕಲ್ಯಾಣದ ಉದ್ದೇಶ ಗಾತ್ರನೇ ದೇವೇಂದ್ರ ಮೆಚ್ಚಿದ ಕೊರ್ನಂಚಿನ ಒಂಜಿ ಧೇನು ಮುಲ್ಪ ಉಂಡು ಆ ಧೇನುನಿಗೆ ಎನ್ನ ಅಡಿಗೆ ಇರುವಂತ ಬಣತೆ ಅವಸರ ವಿಷಯ ಅಂದ್ರೆ ನಿಕ್ಕಿಲು ಇಂಚ ಒಣಸು ಮಲ್ತಿನಂಚಿನ ಬೇತೆ ಬೇತೆ ರೀತಿದ ಆ ಭಕ್ಷ್ಯ ಭೋಜ ಅವು ಪೂರ ಧೇನುನ ಕೃಪೆ ಲಭ್ಯ ಆತಂದು ಬೆತ್ತ ಮಾಡ್ತಿನಾಲಿಗೆ ಕಾಮಧೇನು ಹಂಚಿನವು ಆ ಬುಡುಕಣ್ಣನ ಅರಸು ಇದ್ದೇನ ದೇವೇಂದ್ರೆ ಆಯೆ ಕೊರ್ನವು
అయితే కేంద్ర కొరుకుడు అవు మనతన ఉండదు ಗೊತ್ತಾಡ ವಾ ಸಂದರ್ಭಡು ದಾದ ಬೋಡೊಂದು ಕೇಂದಂಡ ಆ ಅವು ಅನುಗ್ರಹ ಮಲ್ಕೊಂಡು ಸ್ವಾಮಿ ಈರಿ ಕೈ ಮುಗಿತು ಇಂಚಿನ ತೆನಸು ಬೋಡುವುದು ಕೇಂದ ಆ ದೇನು ಕೊರ್ಪುಂಡು ಎಡ್ಡೆ ಮನಸ್ಸಿಗೆ ಕೇನುಡು ಈರಿ ಏನು ಕೇಂದಳ ಕೊರುವೆ ಲೋಕ ಕಲ್ಯಾಣಾರ್ಥದ ಉದ್ದೇಶ ಬೋಡು ಅಪಗಂಡ ಆ ಪೆತ್ತರ್ದಾರ ಈರಿ ಮೂಳು ಈತ ಕಾರ್ಬಾರ ಮನ್ಪುಣೆ ಸರಿ ಸ್ವಾಮಿ ಸ್ವಾಮಿ ಈರಿನ ಪಾತ್ಯರುಡು ಮನಸ್ಸಿಗೆ ಸಂತೋಷ ಅಂಡಿ ಒಂಜಿ ಊರುದ ಅರಸು ಯಾನೆ ಅರಸು ಈರಂಚ ಮೂಳು ಆಶ್ರಮಡು ಉಳ್ಳರ ಅಂಚ ಅವೇತೋ ಆಶ್ರಮ ಎನ್ನ ಆಧೀನವಾದುಂಡು ಗೊತ್ತುಂಡು ಚಕ್ರವರ್ತಿ ಪಂಡ್ರೇರ್ದ ಬಕ್ಕ ಊರ್ಚಿತ್ರ ಎಡ್ಡೆ ವಸ್ತುಳು ಸೊತ್ತುಳು ಪೂರ ಆಯನ ಆಧೀನ ಸರಿ ఆయన సాన్నిధ్యుడు త్రైమూర్తిగల అంశ ఉండు తెలియదినారు పనుడు నిజ్జి స్వామి ఎన్న మనస్సులో ಒಂಜಿ ಆಸೆ ಈರ್ನಂಚಿನ ಈ ಗುಡಿಸಲ್ದ ಈ ಮೂಳು ಉಪ್ಪು ನೆರೆದು ಎನ್ನಂಚಿನ ಇತ್ತನ ಅವು ಈರ್ನಂಚಿನ ಅವೇತೋ ಆಶ್ರಮಗೂ ಸಹಾಯ ಅಪ್ಪುಂಡು ಉದ್ಧಾರ ಕಾರಕ್ಯಾತ್ ಇನ್ನು ಕರ್ತವೀರ್ಯ 10 ಊರ್ಲ 10 ಪುದರ್ಥದ ಪಾತ್ತರ ಪನುಡುಂದಾಡ ಈರು ಕೊರಿಯರಿಗೆ ಪಂಪಯ್ಯನು 10 ಊರ್ಲ ಸ್ವಾಮಿ ಆ ದೇನುನು ಎಂಕ್ಲೆಗೆ ಕೊರಲೆ ಸ್ವಾಮಿ ಈರೆಗೆ ಒಂಜ ರಡ್ಡ ಸಾವಿರ ಏತು ಪೆತ್ತ ಬೋಡು ಕಬ್ಬುಳ್ಚಿ ಪೆತ್ತ ಈರ್ನ ಆಡೆಗೆ ಅವೇ ಏತು ಬೋಡು ಕಡತು ಕೊರ್ಪುನಲ್ಪ ಎಂಕ್ಲೊಳ್ಳು ಕೊರುವರೇ ಸ್ವಾಮಿ ನಿನ್ನ ಕಂಡಡಿ ಕೋಪಡು ಬಿಡ್ತೀರ ಕೋಪದ ವಿಷಯನೇ ಗೊತ್ತಿತ್ತು ರೇಣುಕಾ ಮಹಾರಾಜನ ಮಗಳಿಗೆ ರೇಣುಕೆ ಒಂಜಿ ಪೊರ್ತುಡು ನಮ್ಮ ಜಾತಿಯಪ್ಪ ಮಗಳಿಗೆ ಆ ಪೊರ್ತುಡು ಯಾನು ಪೊರದಿನ ಪೊರ್ತುಡು ಆ ಬೇಡನ ಬಿರವು ಪೋಯಿ ನಾನು ಓಹೋ ನಿನ್ನ ಕಂಡಡಿ ಕೋಪ ಬುದಿಯಡ ಅವು ನಿಕ್ಕಿ ಅಡ್ಡೆ ತುಕಿ ಮೀರ್ನ ಕೂಳಿತ್ತಿನ ಇದು ಮಣ್ಣ ಬೊಟ್ಟಿ ಕಲ್ಲು ಗೋಳ್ಳಾಗತ್ತೆ ನಿನ್ನ ಕಂಡಡಿ ಹೆಚ್ಚಿನ ಕೋಪ ಬುದಿಯ ಏರಿಯ ಹೋದಾಗ ಅಯ್ಯೋ ರೇಣುಕಾ ದಾದಾ ಪರಿಸ್ಥಿತಿ ಆದುಕೊಂಡುತ್ತಲ್ಲ ಬೊರ್ಚಿ ಬೊರ್ಚಿ ಪಣ್ಣುಂದಾಂಡಲ ನಮ್ಮ ಪೆತ್ತಂದ ತಂತು ಪೋಯಿ ನಮ್ಮ ದಾದ ಮಲ್ಪುಡ ఆశ్రముడు తెలుస్తుంది ఇప్పుడు ఎన్నికలే ఇత చింతడు అరత దాయ చింత దానాన్ని పనులి ಬಾಲೆ ದಾದೊಂದು ಪನೋಲಿ దాదాడి ನಮ್ಮ ಕಾಡು ಈ ಆಶ್ರಮದ ಪ್ರದೇಶಗೂ ಮಾಹಿಷ್ಪತಿದ ಅರಸೆ ಕರ್ತವೀರ್ಯ ಬರ್ಪಿನಾಯಿ ಬೋಂಟಿಗೆ ಬತ್ತೆ ಬಾಲೆ అరసు పోంటే బత్తే ಬತ್ತನಕ್ಲು ನಮ್ಮಕ್ಲು ಪನ್ಪಿನಂಚಿನ ಪ್ರೀತಿಟ್ ಲೆತ್ತದ ಆಶ್ರಯ ಕೊರಿಯೆ ಎಡ್ಡೆ ಬೇಡమంటారు ಒನಸು ತಿನಸು ಕೊರಿಯೆ ಅಂಡ ಕಡೆಕ್ ಆಯನ ಉಡಲು ಹಾಳು ಪನ್ಪಿನವು ಕಡೆಕ್ ತೆರಿನ ಬಾಲೆ ನಮ್ಮ ದೇನು ನಾಯೆ ಬುರ್ಚಿ ಬುರ್ಚಿ ಪಣ್ಣಲ ಹೋಯ್ತೊಂದು ಬಾಲೆ
ಬಾಲೆ ಮುಂದೆ ನೆಲ್ಲಣಿಗೆ ಪ್ರತಿಭಗಿನೇ ಕರ್ತವೇರಿ ಅಪ್ಪಗಡ ಈಗ ಬೋರ್ಚಿ ಪಂಡಿನ ಕಡೆ ದೇನ್ ಹೋಯ್ತಂದು ಬೈರ ಅಂದು ಮಗ ಅಂಚಿನ ಕಾರ್ತವೇರಿ ಧರಣಿ ಕರ್ತದೆ ದೇನ್ ಹೋಯ್ತಂದು ಬಾಲೆ ದಾನ ಕರಗಡಪೆ ಬಾಳೆ ದಾನಪ್ಪೆ ಶತ್ರುನಿ ಎದುರು ಬಂದು ಪಿದಾರ್ಥ ಅಂದು. ಭಗವಾನಿನ ಪೋಣಗ ಇಂಚಿನ ಪೋರ್ತಿ ಸಾಮ ದಾನ ಭೇದ ಪಂಪುನ ನಾಳು ಅಸ್ತ್ರ ಪ್ರಯೋಗ ಮತ್ತು ಮುಂದುವರಿಗ ಬಾಳೆ ಅವತಾರಣೆ ಅಪ್ಪೆ ಏರೇವಡೆ ತಪ್ಪು ಮಂತ್ರಗಳಿಗೆ ತಿದ್ದೊಡ ಮನುಷ್ಯನ ಕರ್ತವ್ಯ ಅಂಚಾದಿ ಯಾನ್ ಇಂಚಕ್ಕೆ ನೋಡು ದಾನ ರೂಪಡು ಬೇಡೋಡು ಕೊರಿಯನ ಕೊರಿ ಒಂಜಿ ವೇಳೆ ದಾನ ರೂಪಡಿಕೆ ಕೊರ್ಜಿಂದ ಕಡೆಗೆ ದಂಡ ಪ್ರಯೋಗ ಮಾಡ್ಬೇಡು ಆವಾಡು ಅಂಚೆ ನೋಡು ದೇವರೇ ಮಲ್ಪಡು